ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಶಬರಿಮಲೆ ಅಯ್ಯಪ್ಪ ಸೇವಾ ಸಮಾಜಂ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆದ ನಿಲೆಟ್ ಐತಾರ ಕುಡ್ಲದ ಕದ್ರ ಶ್ರೀ ಮಂಜುನಾಥ ದೇವಸ್ಥಾನಡು ಹರಿವರಾಸನಂ ಶತಮಾನೋತ್ಸವ ಕಾರ್ಯಕ್ರಮ ಬಾರಿ ಗೌಜಡು ನಡೆತಂಡು. ಕರೆದು ಪೋಯಿನ ಕೊನಕತ್ ಶ್ರೀಮತಿ ಜಾನಕಿ ಅಮ್ಮ ಹರಿವರಾಸನಂ ಅಷ್ಟಕ ಬರೆದು 100 ವರ್ಷ ಆಂಡು. ಶಬರಿಮಲೆ ಅಯ್ಯಪ್ಪ ಸೇವಾ ಸಮಾಜಂ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆದ ನಿಲಿಟ್ ಐತಾರ ಕುಡ್ಲದ ಕದ್ರ ಶ್ರೀ ಮಂಜುನಾಥ ದೇವಸ್ಥಾನಡು ಹರಿವರಾಸನಂ ಶತಮಾನೋತ್ಸವ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ದುಂಬತ್ತ ಕದ್ರಾ ಮೈದಾನುಡ್ದು ದೇವಸ್ಥಾನ ಮುಟ್ಟ ಅಯ್ಯಪ್ಪ ಸ್ವಾಮಿಲು ಬೊಕ್ಕ ಭಕ್ತರ್ನ ಮೆರವಣಿಗೆ ಇತ್ತದು. ಮೆರವಣಿಗೆನು ನೀಲೇಶ್ವರ ಉಚ್ಚಲತ್ತಾಯ ಪದ್ಮನಾಭ ತಂತ್ರಿ ಉದಿಪನ ಮಲ್ತಿರು. ಸಭಾ ಕಾರ್ಯಕ್ರಮಟ್ಟು ಅಯ್ಯಪ್ಪ ಸೇವಾ ಸಮಾಜ ಸಂಘದ ಪ್ರಧಾನ ಕಾರ್ಯಂತರು ಶರತ್ ಕೆಂಬಾರ್ ಎತ್ಕೊಂಡಿರು. ಮಿಜೋರಾಂ ರಾಜ್ಯದ ದುಂಬುದ ರಾಜ್ಯಪಾಲರು ಕುಮ್ಮನಂ ರಾಜಶೇಖರನ್ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ಅಯ್ಯಪ್ಪ ಸೇವಾ ಸಮಾಜ ಸಂಘ ಸಮಾಜಡು ರಾಷ್ಟ್ರೀಯತೆ ಬೆಳೆಪವನ ಕೆಲಸ ಮಲ್ತಂದುಂಡು. ಹರಿವರಾಸನಂ ಶತಮಾನೋತ್ಸವ ರಾಷ್ಟ್ರಡೋರ್ಮೆ ಆಂದೋಲನ ಆದ ನಮ್ಮ ಧರ್ಮ ಸಂಸ್ಕೃತಿ ಉರಿಪುನ ಕೆಲಸ ಅವಡೆಂದು ಪಂಡಿರು. ಕೇವಲ ರಾಷ್ಟ್ರೀಯತೆಗೆ ಮೀಸಲಾಗಿಲ್ಲ, ಅವ ಇಡೀ ವಿಶ್ವವನ್ನ ವ್ಯಾಪಿಸಿಕೊಂಡು ವಿಶ್ವನಾಯಕನಾಗಿ ಬೆಳೆದಂತಹ ಒಬ್ಬ ಭಗವಂತ. ಅಂತಹ ಸ್ವಾಮಿಯನ್ನ ನಾವು ಕೊಂಡಾಡುವ ಹರಿವರಾಸನಂ ಅನ್ನುವಂತಹ ಭಗವಂತನ ಸ್ತುತಿ, ಭಗವಂತನನ್ನ ಚಂದವಾಗಿ ಯಾವುದೇ ರೀತಿಯ ಅಡೆತಡೆ ಇಲ್ಲದಂತೆ ಭಗವಂತನನ್ನ ಮಲಗಿಸಬೇಕು. ಇವತ್ತಿಗೂ ಕೂಡ ಹರಿವರಾಸನಂ ಅನ್ನುವಂತಹ ಭಗವಂತನ ಸ್ತುತಿ ಆ ಸ್ವಾಮಿಯ ಗರ್ಭಗೃಹದ ಬಾಗಿಲು ಮುಚ್ಚುವವರೆವಿಗೆ ಬರ್ತದೆ. ಹಾಗಿದ್ರೆ ಆವತ್ತು ಜಾನಕಿ ಅಮ್ಮಾಳ್ ಅವರ ಈ ಸಂಗೀತವನ್ನ ರಚನೆ ಮಾಡುವಾಗ ಅವರಿಗೆ ಆ ಯೋಚನೆ ಇರ್ಲಿಕ್ಕಿಲ್ಲ. ನಾನು ಅದನ್ನು ಭಗವಂತನಿಗೆ ಸಮರ್ಪಣೆ ಮಾಡ್ತೇನೆ ಅನ್ನುವಂತ ಭಾವನೆ ಇದ್ದಿರಬೇಕು. ಅದನ್ನು ಭಗವಂತನೇ ಸ್ತುತಿಯಾಗಿ ತಕೊಂಡ್ಬಿಟ್ಟ. ದಿವಾನ ಕೇಶವ ಭಟ್ರು ಹರಿವರಾಸನಂ ಬಗೆಟ್ ಪಾತಿರಿಯರು. ಅಯ್ಯಪ್ಪ ಸೇವಾ ಸಮಾಜಂ ಸಂಘ ಸಾನ್ಸ್ ದ ರಾಷ್ಟ್ರೀಯ ಗುರುಕಾರ್ಯರು ಟಿ.ಬಿ. ಶೇಖರ್ ಗುರುಕಾರ್ಮಿ ವಹಿಸದಿದ್ದರು. ಕುಡ್ಲದ ಮಾತಾ ಅಮೃತಾನಂದಮಯಿ ಮಠದ ಶ್ರೀ ಸಂಪೂಜ್ಯ ಸ್ವಾಮಿನಿ ಮಂಗಳಾಮೃತ ಪ್ರಾಣ ಪಾಲ್ದೆತ್ತೊಂಡಿರು. ರಾಷ್ಟ್ರೀಯ ಹಜ್ ಕಮಿಟಿದ ಗುರುಕಾರ್ಯರು ಎ.ಪಿ. ಅಬ್ದುಲ್ಲಾ ಕುಟ್ಟಿ, ಆನಂದ ವಾಮನ ನಾಯಕ್, ಈರೋಡ್ ಎನ್ ರಾಜನ್, ಕೃಷ್ಣಪ್ಪ, ಡಾಕ್ಟರ್ ಎನ್ ಜಯರಾಮ್, ಸುನಿಲ್ ಆಚಾರ್, ಮನೋಹರ ಸುವರ್ಣ, ರಾಧಾಕೃಷ್ಣ ಮೆಂಡನ್, ವಿಕ್ರಮ್ ಸ್ವಾಮಿ ಕದ್ರಿ ಬಿನ್ನೆರಾದಿದ್ದರು. ಶಾಸಕರು ವೇದವ್ಯಾಸ್ ಕಾಮತ್, ಶಾರದಾ ಬರೋ ಸಂಸ್ಥೆಲಿನ ಗುರುಕಾರ್ಯರು ಎಂ.ಬಿ. ಪುರಾಣಿಕ್, ಸಂಘದ ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲಾ ಮರ್ಯಾದಿ ಗುರುಕಾರ್ಯರು ಮೋಹನ್ ಪಡೀಲ್, ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರ್ಯರು ಗಣೇಶ್ ಪುದ್ವಾಳ್, ಕಾರ್ಯ ಗುರುಕಾರ್ಯರು ಮೋಹನ್ ಬರ್ಕೆ, ಕೋಶಾಧಿಕಾರಿ ಆನಂದ ಶೆಟ್ಟಿ, ಹಿಂದೂ ಸಂಘಟನೆದ ಶರಣ್ ಪಂಪ್ವೆಲ್, ಪಾಲಿಕೆ ಸದಸ್ಯರಾಯನ ಶಕಿಲಾ ಕಾವಾ, ಮನೋಹರ್ ಶೆಟ್ಟಿ ಕದ್ರಾ, ಕಿರಣ್ ಕೋಡಿಕಲ್, ರಂಜಿನಿ ಕೋಟ್ಯಾನ್ ಪಾಲ್ದೆತ್ತೊಂಡಿರು. ಸಂಘದ ಒತ್ತು ಗುರುಕಾರ್ದಿ ಕಾತ್ಯಾಯಿನಿ ರಾವ್ ಸೊಲ್ಮೆ ಸಂದಾಯರು. ಡಿಜಿಟಲ್ ಕ್ಷೇತ್ರಡು ಗಿರಾಕಿಲಿನ ಸೇವೆಡುಪ್ಪುನ ಎಲ್ಕೋಡ್ ಟೆಕ್ನಾಲಜಿ ಸಾಫ್ಟ್ವೇರ್ ಸಂಸ್ಥೆದ ಹೊಸ ಆಫೀಸು ಬಿಜೆ ಕಾಪಿಕಾಡ್ದ ಅಜಂತಾ ಬಿಸಿನೆಸ್ ಸೆಂಟರ್ ಉದಿಪನಾಂಡ್. ಕರ್ನಾಟಕ ಬ್ಯಾಂಕ್ ಆಡಳಿತ ನಿರ್ದೇಶಕರು ಮಹಾಬಲೇಶ್ವರ ಎಂಎಸ್ ಹೊಸ ಆಫೀಸನ್ನು ಉದಿಪನ ಮಲ್ತೆರು. ಡಿಜಿಟಲ್ ಕ್ಷೇತ್ರಡು ಗಿರಾಕಿಲಿನ ಸೇವೆಡುಪ್ಪುನ ಎಲ್ಕೋಡ್ ಟೆಕ್ನಾಲಜಿ ಸಾಫ್ಟ್ವೇರ್ ಸಂಸ್ಥೆದ ಹೊಸ ಆಫೀಸ್ ವಿಜಯ್ ಕಾಪಿಕಾಡ್ದ ಅಜಂತಾ ಬಿಸಿನೆಸ್ ಸೆಂಟರ್ ಉದಿಪನಾಂಡ್. ಕರ್ನಾಟಕ ಬ್ಯಾಂಕ್ ಆಡಳಿತ ನಿರ್ದೇಶಕರು ಬುಕ್ಕ ಮುಖ್ಯ ಕಾರ್ಯತ್ವವನ್ನ ಅಧಿಕಾರಿ ಮಹಾಬಲೇಶ್ವರ ಎಂಎಸ್ ಎಲ್ಕೋಡ್ ಟೆಕ್ನಾಲಜಿ ಸಾಫ್ಟ್ವೇರ್ ಹೊಸ ಆಫೀಸನ್ನು ಉದಿಪನ ಮಲ್ತೆರು. ಮಹಾಬಲೇಶ್ವರ ಎಂಎಸ್ ಪಾತಿರ್ದು ಇತ್ತೆ ಉಪ್ಪುನ ಡಿಜಿಟಲ್ ಬಗೆಟ್ 10 ವರ್ಷ ದುಂಬು ನಂಕ ಆ ಬಗೆಟ್ ಎಲ್ಲ ತಿಳುವಳಿಕೆನೇ ಇಜ್ಜಾಂಡ್ ಆಂಡ ಇತ್ತೆ ಡಿಜಿಟಲ್ ಕ್ಷೇತ್ರದ ಸುತ್ತು ವಿಸ್ತಾರ ಆದಿತ್ತದು ನನ್ನದ ವಿಷಯ ಡಿಜಿಟಲ್ ಡೇದೆಂಗದಂಡ. ಇತ್ತೆ ಬ್ಯಾಂಕ್ಲನ ಬಗೆಟುಪ್ಪುನ ವ್ಯಾಖ್ಯಾನ ಬದಲಾದಿತ್ತದು. ಬ್ಯಾಂಕ್ಲು ಬ್ಯಾಂಕಿಂಗ್ ಲೈಸೆನ್ಸ್ ಇತ್ತಿನ ಟೆಕ್ನಾಲಜಿ ಕಂಪನಿಲೊಂದು ಪನುಲೆ ಎಲ್ಕೋಡ್ ದಂಚಿನ ಸಂಸ್ಥೆಲು ಬ್ಯಾಂಕಿಂಗ್ ವ್ಯವಸ್ಥೆದ ಬೆರಿಮುಳ್ಳಾದು 2 ಕ್ಷೇತ್ರೋಡ್ಲ ಗಟ್ಟಿಮುಟ್ಟ ಆಯ್ರೆ ಕಾರಣ ಆತಲು. ಅಂಚಾದು ಉತ್ಪತ್ತಿಲಿನ ಗುಣಮಟ್ಟ ಬುಡಂದೆ ಸರಿಯಾಯಿನ ಪೊರ್ತುಡು ಒದಗಾವನ ಒಟ್ಟುಗು ಮಾರನೆಡ್ದು ಬೊಕ್ಕ ಸೇವೆಲ್ನ ಒದಗಾವಡೊಂದು ಮಹಾಬಲೇಶ್ವರ ಎಂಎಸ್ ಸಲಹೆ ಕೊರಿಯರು. Strengthen the strength, weaken the weakness in that particular product. And when you are developing a product, please aim to be the best available in the market at that particular point of time. Don't never compromise the quality.
The second, my ask is that timeliness, adhere to the timeline, whatever that you had given to your clients. If you have taken 6 months' time, please positively surprise them by delivering that product within 5 months, 4.5 months. That doesn't mean that you need to have a strict, tight timeline. Be practical, but see that at least couple of weeks ahead of the timeline you deliver that product. ಸಂಸ್ಥೆದ ನಿರ್ದೇಶಕರು ಬೊಕ್ಕ ಮುಖ್ಯ ಕಾರ್ಯತ್ವವನ್ನ ಅಧಿಕಾರಿ ರಾಜೇಂದ್ರ ಶೆಣೈ ಪಾತಿರ್ದು 10 ವರ್ಷ ತುಂಬು ಐನು ಜನತಾ ಕೂಟದ ಒಟ್ಟುಗು ಸುರುವಾಯಿನ ಸಂಸ್ಥೆ ಇತ್ತೆ 140 ಜನ ಬೇಲದಕ್ಲಿನ ಒಟ್ಟುಗು ಕುಡ್ಲ ಬೊಕ್ಕ ಚೆನ್ನೈ ಕೇಂದ್ರ ಆದು ದೀವೊಂದು ಕಾರ್ಯ ಮಲ್ತುಂಡು. ಡಿಜಿಟಲ್ ಬ್ಯಾಂಕಿಂಗ್ ಬೊಕ್ಕ ಡಿಜಿಟಲ್ ಲೆಂಡಿಂಗ್ ಕ್ಷೇತ್ರಡು ನಲ್ಪ ಗಿರಾಕಿಲೆಗು ಎಡ್ಡ ಸೇವೆ ಕೊರುಂದುಂಡು. ಮಾತಿರ್ನಲ ಸಹಾಯ ಸಹಕಾರಡು ಹೊಸ ಮಲ್ಲ ಆಫೀಸ್ ಮಲ್ಪರ ಸಾಧ್ಯ ಆತನಂದು ಪಂಡಿರು. So today we are very happy that we got supporting customers and we are appreciated. Main is Karnataka Bank. They give us a lot of value. They respect us. They give us a lot of work and always supported us. So this journey has been good and we want to focus more on, so when we started we were only 5 to 6 people. Today we have a strength of 140 people and we have 2 development centers, one in Mangalore, this facility, and another in Chennai. So we have more than 40 customers now and we are focusing more on digital banking and digital lending. And we will surely add more customers in coming years and add more product and give value to our customers. ಸಂಸ್ಥೆದ ಸಲಹೆಗಾರರು ಎಡಿ ಗೋಪಾಲ್, ಕರ್ನಾಟಕ ಬ್ಯಾಂಕ್ ಡಿಜಿಎಂ ವಿನಯ್ ಕುಲಕರ್ಣಿ, ಜತೆ ಸಂಸ್ಥಾಪಕರು ಪ್ರಕಾಶ್ ಗಣೇಶನ್, ನಟರಾಜನ್ ಅರುಜಾಮಿ, ಗೋಪಾಲ್ ಕೃಷ್ಣ ಪೈ, ಎಜಿ ಕಾರ್ತಿಕ್ ಪಾಲ್ದಿತ್ತೊಂಡರು. ಕಾರ್ಲ ತಾಲೂಕು ಬಾರಾಡಿ ಬೂಡದ 36ನೇ ವರ್ಷದ ಸೂರ್ಯಚಂದ್ರ ಜೋಡು ಕಾರ್ಯಕ್ರಮಗಳು ಒಟ್ಟು 176 ಜೋಡು ಏರುಕುಲು ಪಾಲ್ದೆತೊಂಡ ಮುಗಿದಲ ಕಾರ್ಯಕ್ರಮಟ್ಟು ಇನಾಮ್ಲಿನ ಪಟ್ಟಿಯರು. ಕಾರ್ಲ ತಾಲೂಕು ಬಾರಾಡಿ ಬೂಡದ 36ನೇ ವರ್ಷದ ಸೂರ್ಯಚಂದ್ರ ಜೋಡು ಕಾರ್ಯಕ್ರಮಗಳ ಶನಿವಾರ ಕಾಂಡೆ ಉದಿಪನಾಡ್ ಬಾರಾಡಿ ಬೂಡದಕ್ಲು ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಬಿನ್ನಿರಾದ ಪಾಲ್ದಿತ್ತುನ್ನ ಜೋಡು ಕಾರ್ಯಕ್ರಮಗಳ ರಾತ್ರಿ ಪಗೆಲು ನಡೆತದು ಐತಾರ ಅಕೇರಿಯಾಂಡ್. ಕನೆಪಲೈಡು 2 ಜೋಡು, ಅಡ್ಡಪಲೈಡು 4 ಜೋಡು, ಬಲ್ಲು ಮಲ್ಲೇಟು 11 ಜೋಡು, ನಾಯರು ಮಲ್ಲೇಟು 31 ಜೋಡು, ಬಲ್ಲು ಇಲ್ಲೇಟು 24 ಜೋಡು, ನಾಯರು ಇಲ್ಲೇಟು 90 ಜೋಡು ಇಂಚ 176 ಜೋಡು ಎರುಕುಲು ಸೂರ್ಯಚಂದ್ರ ಜೋಡು ಕಾರ್ಯಕ್ರಮಗಳು ಪಾಲ್ದಿತ್ತುಂಡ. ಮುಗಿತಲ ಸಭಾಲೇಸಿಡು ಬಿನ್ನಿರ್ನ ಒಟ್ಟು ಸೇರಿಗೆಡು ಬಾರಾಡಿ ಬೂಡುದಕುಲು ಕಂಬಳ ಸಮಿತಿದಕುಲು ಇತದು ಇನಾಮ್ಲಿನ ಪಟ್ಟಿಯರು. ಕನೆಪಲೈಡು ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ಚಂದ್ರ ಆಳ್ವ ಬೊಕ್ಕ ಬೀಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಮೊಕ್ಲಿನ ಏರುಕುಲು 1ನೇ ಬೊಕ್ಕ 2ನೇ ಇನಾಮ್ ಗೆಂದ್ಯ. ಅಡ್ಡಪಲೈಡು ನಾರಾವಿ ಯುವರಾಜ ಜೈನ್ ಬೊಕ್ಕ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನಿರ್ನ ಏರುಕುಲು 1 ಬೊಕ್ಕ 2ನೇ ಇನಾಮ್ ಗೆಂದ್ಯ. ಬಲ್ಲು ಮಲ್ಲೆಟ್ಟು ನಂದಳಿಕೆ ಶ್ರೀಕಾಂತ್ ಭಟ್ ಬಿ ಬೊಕ್ಕ ಸಿದ್ದಕಟ್ಟೆ ಪೊಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿ ಮೊಕ್ಲಿನ ಎರುಕುಲು 1 ಬೊಕ್ಕ 2ನೇ ಇನಾಮ್ ಗೆಂದ್ಯ. ಬಲ್ಲಿ ಇಲ್ಲಿಟ್ಟು ಅಲ್ಲಿಪಾದೆ ದೇವಸ್ಯ ವಿಜಯ್ ಕೋಟ್ಯಾನ್ ಬೊಕ್ಕ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟಿಯರ್ನ ಎರುಕುಲು 1ನೇ ಬೊಕ್ಕ 2ನೇ ಇನಾಮ್ ಗೆಂದ್ಯ. ನಾಯರ್ ಮಲ್ಲೆಟ್ಟು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತಿರನ್ನ ಎರುಕುಲು ಎ ಬೊಕ್ಕ ಬೀಟ್ 1 ಬೊಕ್ಕ 2ನೇ ಇನಾಮ್ ಗೆಂದ್ಯ. ನಾಯರ್ ಎಲ್ಲಿಟ್ಟು ರಿಂಜಾಲ ಸಾಣದ ಬಾಕ್ಯ ನಿಮಿಷ್ ಮಹೇಶ್ ಪೂಜಾರಿ ಬೊಕ್ಕ ನಿಟ್ಟೆ ಪರಪಾಡಿ ನಿಹಾಲ್ ಕೋಟ್ಯಾನ್ ಮೊಕ್ಲಿನ ಎರುಕುಲು 1ನೇ ಬೊಕ್ಕ 2ನೇ ಇನಾಮು ಗೆಂದ್ಯ. ಸನತ್ ಕುಮಾರ್ ಸೆಟರಲ್ಲೂ ಸೂರ್ಯ ಕರೆಟ್ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲಿನ ಫೈನಲ್ ದ ಸ್ಪರ್ಧೆ ಚಂದ್ರ ಕರೆತ್ತ ನಿಟ್ಟೆ ಪರಪಾಡಿ ವಿಹಾರ್ ಕೋಟ್ಯಾನ್ರಲ್ಲೂ ಸೂರ್ಯ ಕರೆಟ್ ರಂಜಾಳ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನಲ್ಲೂ ಚಂದ್ರ ಕರೆಟ್ ನಾವೆರ್ದ ಎಲ್ಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಚಂದ್ರ ಕರೆತ್ತ ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ 1ನೇ ನಂಬರ್ದ 35ನೇ ವರ್ಷದ ಬಾರಾಡಿ ಬೀಡುದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ನಾವರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ 1ನೇ ನಂಬರ್ದಿರಲಿ.
ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ನೃತ್ಯ ಭಜನೆ 2022 ಅಕೀರಿದ ಪಂತ ಐತಾರ ಒಡಿಯೂರು ಸಂಸ್ಥಾನೋಡು நடத்தண்டு 58 ಭಜನಾ ಸಂಘೊಲೆಡ್ದು 14 ಕೂಟುಲೆಗ್ ಅಕೀರಿದ ಪಂತ நடத்தது ಬಾಲ ವಿಕಾಸ ಭಜನಾ ಮಂಡಳಿ ಪೊಸಬೊಟ್ಟು ಒಂಜನೆ ಇನಾಮು ಗೆಂದಡು. ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ನೃತ್ಯ ಭಜನೆ 2022 ಅಕೇರಿದ ಪಂತ ಒಟ್ಟು 14 ಭಜನಾ ಸಂಘೊಲಿನ ನಡುಟು ಐತಾರ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಸಭಾಂಗಣಡು ಅಟ್ಟಣೆ ಮಲ್ತದಿತ್ತಂಡು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ, ಸಾಧ್ವಿ ಮಾತಾನಂದಮಯಿ, ಕುದ್ರೋಳಿ ಕ್ಷೇತ್ರದ ಆರ್ ಪದ್ಮರಾಜ್, ಉದ್ಯಮಿ ಕರುಣಾ ಬಿಲ್ಡರ್ಸ್ ದ ಕರುಣಾಕರ್ ಇತ್ತದು ನಮ್ಮ ಕುಡ್ಲ ನಲಿಕೆ ಭಜನೆದ ಅಕೇರಿದ ಪಂತ ಉದಿಪನಾಡು. ಗೀತ ಸಾಹಿತ್ಯ ಸಂಭ್ರಮದ ವಿಠಲ್ ನಾಯಕ್ ಕಲ್ಲಡ್ಕ, ಸುಧಾರ್ಥ ಕೊರ್ಪನೇತ ಒಟ್ಟುಗೂ ಅಕೇರಿದ ಪಂತಡು 14 ಭಜನಾ ಕೂಟ ಪಾಲ್ದಿತ್ತನುಂಡು. ಒಟ್ಟು 58 ಸಂಗುಲಿಗೂ ಸುರುತ ಅಜಪು ಪಂತ ನಡಪಾದು ಅವಿಟ್ಟು 24 ಕೂಟದಕ್ಲೆಗೂ ರಡ್ಡನೆ ಪಂತ ಅವಿಟ್ಟು 14 ಅಜತದು ಮೂಜನೆ ಅಕೇರಿದ ಪಂತ ನಡಪಾಂಡು. ಪುದರ್ ಪೋಯಿ ಪದ ಪನ್ಪುನ ಶಂಕರ್ ಶಾನುಭೋಗ್ ಬುಕ್ಕ ರಾಮಕೃಷ್ಣ ಕಾಟುಕುಕ್ಕೆ ತೀರ್ಪುಗಾರರಾಗಿತ್ತಿರು. ಮಧ್ಯಾಹ್ನ ಒಡಿಯೂರ್ದ ಜೋಕ್ಲೆಡ್ದ ನಲಿಕೆ ಮೂಡ್ದು ಬತ್ತಂಡು. ಬಯ್ಯಗ್ ಮುಗಿತಲ ಲೀಸಿಡ್ದು ದುಂಬತ್ತ ಶಂಕರ ಶಾನ್ಭೋಗ್ ರಾಮಕೃಷ್ಣ ಕಾಟುಕುಕ್ಕೆ ವಿಠಲ್ ನಾಯಕ್ ಮೊಕ್ಲಿಡ್ದು ಜೈ ಜೈ ಹನುಮಾನ್ ಪದ ಬೊಕ್ಕ ಪದಕ್ಕೂ ಭಜನಾ ಕೂಟದ ನಲಿಕೆ ಮೂಡ್ದು ಬತ್ತಂಡು. ಮುಗಿತಲ ಲೀಸಿಡು ಒಡಿಯೂರು ಸ್ವಾಮೀಜಿ, ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಬೊಕ್ಕ ಸಾಧ್ವಿ ಮಾತಾನಂದಮಯಿ ಆಶೀರ್ವಚನ ಕೊರಿಯರು. ದಾಸ ಸಾಹಿತ್ಯ ಲಕ್ಕದ ಬತ್ತುಂಡು ಐತ ಸಾರನು ತೆರಿಪಾವಣು ನಂಗೆ ಇಂಚೊಂಡು ಒಂದು ಬದುಕದ ಒಂಜಾತ್ ನಂಗೆ ಬೋಡ್ತು ನಂಚಿನ ಸಂಸ್ಕಾರದ ವಾಹಿನಿಲ ಭಜನೆ ಅಂದು ಈ ಸಂದರ್ಭಡಿ ಅನ್ಪಂಡೊಂದು ಭಜನೆಯಲ್ಲಿ ಸಿಗುವಷ್ಟು ಆನಂದ ಬೇರೆ ಯಾವುದರಿಂದಲೂ ಪಡೀಲಿಕ್ಕೆ ಸಾಧ್ಯ ಇಲ್ಲ. ಮತ್ತು ಸಾಧನೆಗೆ ಪೂರಕವಾದಂಥ ಶಕ್ತಿ ಕೊಡುವಂಥ ಒಂದು ಸಾಮರ್ಥ್ಯ ಇದ್ದರೆ ಅದು ಭಜನೆ. ಬಾ ಅಂದರೆ ಭಜಿಸು, ಜಾ ಅಂದರೆ ಜಪಿಸು, ನೇ ಅಂದರೆ ನೆನೆಸು. ಇದು ವಿಭಜನೆ ಮಾಡುವುದಿಲ್ಲ, ಭಜನೆ ಮತ್ತಷ್ಟು ಸೇರಿಸಿಕೊಳ್ತದೆ. ನಮಗೆ ಸುಖ ಬರಲಿ, ದುಃಖ ಬರಲಿ, ಲಾಭ ಬರಲಿ, ನಷ್ಟ ಬರಲಿ, ಎಲ್ಲವನ್ನ ಸಮರೀತಿಯಲ್ಲಿ ನಾವು ಸ್ವೀಕರಿಸ್ಕೊಳ್ಬೇಕಂತೆ. ಅಂತಹ ಒಂದು ಇವಾಗ ಕೆಲವು ತಂಡಗಳಿಗೆ ಪ್ರಶಸ್ತಿ ಸಿಗ್ಬೋದು, ಆದರೆ ಉಳಿದವರು ಯಾರೂ ಕಡಿಮೆ ಅಲ್ಲ. ಎಲ್ಲರೂ ಶಂಕರ್ ಸರ್ ಹೇಳಿದರು ನೋಡಿ, ನನ್ನಿಂದ ಎಲ್ರಿಗೂ ಮಾರ್ಕ್ ಇದೆ ಅಂತ. ನನ್ನ ಅಭಿಪ್ರಾಯವೂ ಅದೇ. ಎಲ್ರಿಗೂ ಆ ಭಗವಂತನ ಅನುಗ್ರಹ ಆಗಿದೆ ಅಂತ ಹೇಳಿಗೆ ನಾನು ಸಂತೋಷ ಪಡ್ತೇನೆ. ಪ್ರಧಾನ ಪ್ರಾಯೋಜಕರಾಯಿನ ಜಿತೇಶ್ ಉಚ್ಚಿಲ ಮೇರೆಗೂ ತಮ್ಮನದ ಮರ್ಯಾದೆ ಮಲ್ತಿರು. ಅಕೇರಿದ ನಳಿಕೆ ಭಜನಾ ಪಂತ 2022 ಗೆಂದಿನಕ್ಲಿಗೂ ಇನಾಮ್ಲೇನು ಪಟ್ಟೆಂಡು. ಬಾಲ ವಿಕಾಸ ಭಜನಾ ಮಂಡಳಿ ಹೊಸಬಿಟ್ಟು ಸುರುತ ಇನಾಮು 50,000 ರೂಪಾಯಿ, ಮುದಿರಂಗಡಿ ಶ್ರೀ ದುರ್ಗಾ ಭಜನಾ ಮಂಡಳಿ ಎರಡನೇ ಇನಾಮು 30,000 ರೂಪಾಯಿ, ಬ್ರಹ್ಮಶ್ರೀ ನಾರಾಯಣಗುರು ಭಜನಾ ಮಂಡಳಿ ಕಡಂದಲೆ ಬಿದ್ರ ಮೂಜನೆ ಇನಾಮು 20,000 ರೂಪಾಯಿ ಗೆಂದುಂಡು. ಪ್ರಾಯೋಜಕರು ಭಾರತಿ ಬಿಲ್ಡರ್ಸ್ ದ ಲೋಕನಾಥ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸದಿದ್ದರು. ಪ್ರಾಯೋಜಕರು ವಿಶ್ವನಾಥ್ ಉಲ್ಲಾಸ್, ಉದ್ಯಮಿ ರಂಗೋಲಿ ಬಿಸಿ ರೋಡ್ದ ಚಂದ್ರಹಾಸ ಶೆಟ್ಟಿ, ನಿತ್ಯ ಫುಡ್ ಸಂಸ್ಥೆದ ರಾಧಾಕೃಷ್ಣ, ಚಾರ್ಟರ್ಡ್ ಅಕೌಂಟೆಂಟ್ ಕುಡ್ಲ ಸಂಘದ ದುಂಬದ ಗುರ್ಕಾರ್ಯರು ಎಸ್ ನಾಯಕ್ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಬಿನ್ನೆರಾದು ಪಾಲ್ದಿತ್ತೊಂಡಿರು. ಶಾರದಾ ವಿದ್ಯಾಲಯದ ಒತ್ತು ಪ್ರಿನ್ಸಿಪಾಲರು ದಯಾನಂದ ಕಟೀಲ್, ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ ಬಿಕರ್ಕೇರ, ಕದ್ರಾ ನವನೀತಾ ಶೆಟ್ಟಿ, ಶ್ರೀಕಾಂತ್ರ, ಸುದರ್ಶನ್ ಮೂಡ್ಶೆಡ್ಡೆ, ಸುರೇಖಾ ಶೆಟ್ಟಿ ಪಾಲ್ದಿತ್ತೊಂಡಿರು. ನಿತಿನ್ ಸಾಲಿಯಾನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕುಡ್ಲದ ಉರುವ ಬೋಳೂರು ಶ್ರೀರಾಮ ಭಜನಾ ಮಂದಿರದ 26ನೇ ವರ್ಷದ ಎಕ್ಕ ಭಜನೆ ಆಚರಣೆ ನಡೆದ ಬೊಕ್ಕ ಪಲ್ಲಂಕಿ ಉಚ್ಚೇದ ಮೆರವಣಿಗೆ ನಡಪಾಯಿರು. ಮಠತಕಣಿ ಮಾರ್ಗದ ಶ್ರೀ ಶನಿವಾರ ದೇವಸ್ಥಾನಡು ದೇವೇರ್ನ ಜಳಕ ನಡೆತಂಡು. ಉರುವ ಬೋಳೂರು ಶ್ರೀರಾಮ ಭಜನಾ ಮಂದಿರಡು 26ನೇ ವರ್ಷದ ಎಕ್ಕ ಭಜನೆದ ಲೆಕ್ಕೊಡು ಡಿಸೆಂಬರ್ 3 ಮುಟ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಒಟ್ಟುಗು ನಡೆತಂಡು. ನಗರ ಭಜನೆ 24 ಗಂಟೆದ ಎಕ್ಕ ಭಜನೆ ಪಲ್ಲಂಕಿ ಉಚ್ಚಯ ಓಕುಳಿ ಉಚ್ಚಯ ಬಾರಿ ಸಂಭ್ರಮಡು ನಡೆತಂಡು. ಉರುವ ಬಟ್ಸ್ ಕ್ಯಾಂಟೀನ್ ದ ಕೆ ಸುಧಾಕರ್ ಆಳುವ ಬೊಕ್ಕ ಕುಡ್ಲ ತಾಲೂಕು ಮಹಿಳಾ ಮಂಡಳ ಒಕ್ಕೂಟದ ತಾಪಕ ಗುರುಕಾರ್ದಿ ಕೆ ಎ ರೋಹಿಣಿ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಶ್ರೀರಾಮ ದೇವರಿಗೂ ಕರಿನ ವರ್ಷ ಸಮರ್ಪಣೆ ಆಯ್ನ ಪಲ್ಲಂಕಿಡು 2ನೇ ವರ್ಷದ ಪಲ್ಲಂಕಿ ಉಚ್ಚಯ ಮೆರವಣಿಗೆ ಅಟ್ಟಣೆ ಮಲ್ತದಿತ್ತಿರು.
ಚೆಂಡೆ ವಾದ್ಯ, ನಲಿಕೆ ಭಜನೆ, ತಾಲೀಮು, ಕೀಲು ಕುದುರೆ ಬುಕ್ಕ ಜನಪದ ರೀತಿದ ನಲಿಕೆಲೆನ ಒಟ್ಟುಗು ಮೆರವಣಿಗೆ ಶ್ರೀರಾಮ ಭಜನಾ ಮಂದಿರೊಡ್ದು ಪಿದಾಡ್ದು ಉರುವ ಮಾರ್ಕೆಟ್ ಮಠದ ಕಣಿ ಮಾರ್ಗ ಆದ್ ದೇವಸ್ಥಾನದ ಕೆದುಟು ಓಕುಳಿ ಜಲಕ ಆದ್ ಪಿರ ಮಂದಿರಗು ಪೆಜಿರಂಡು ಬೋಳೂರು ಜಾರಂದಾಯಿಯ ಸಾನಾ ಮಾರ್ಗ ಆದ್ ಉರುವ ಮಾರ್ಕೆಟ್ ಮೈದಾನಗು ಬತ್ತದು ಬೆಡಿಬಾರ್ದು ಪ್ರದರ್ಶನ ನಡೆತಂಡು. ಉರುವ ಬೋಳೂರು ಶ್ರೀರಾಮ ಭಜನಾ ಮಂದಿರದ ಗುರ್ಕಾರರು ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಊರ ಬರ ಊರ ಭಕ್ತರು ಪಾಲ್ದಿತ್ತೊಂಡಿರು. ಬೆದ್ರದ ಕೈತಲ್ದ ಗಂಟಲ್ಕಟ್ಟೆ ಉರ್ಪೇಲ್ ಪಾದಿಡುಪ್ಪುನ ರಮೇಶ್ ನಲಿಕೆದರೆನ ಶ್ರೀ ದೇವಿ ಕೃಪಾ ಇಲ್ಲಡ್ ಮಂತ್ರ ದೇವತೆ ಬೊಕ್ಕ ಕೊರಗಜ್ಜನ ದೈವಲಿನ ಗಗ್ಗರ ಸೇವೆ ನಡೆತಂಡು. ಊರು ಪರ ಊರ ಭಕ್ತರು ಕೋಲ ಸೇವೆ ತೂದು ದೈವಲಿನ ಬೂಲ್ಯ ಪ್ರಸಾದ ದೆತ್ತೊಂಡಿರು. ಇತ್ತೆ ಕೋಲ ನೇಮದ ಕಾಲ ತುಳುನಾಡು ಪ್ರಧಾನವಾದ ಇಂಚಿನ ಇಸೇಸ ಪಂಡ ಔಭೂತಾರಾಧನೆ ಸಾರಸಾರ ದೈವಲು ಸಾರಸಾರ ನಮೂನೆದ ಕೋಲ ನೇಮ ಸಾರ ನಮೂನೆದ ಇಸೇಸತೆ ತುಯ್ಯರೆ ಪೋಂಡ ಮುಗಿಯಂದಿನ ಪನ್ಯರೆ ಪೋಂಡ ಸಾಧ್ಯಾವಂದಿನ ತಿರ್ಲ ದಿಂಜಿದಿ ಕಲೆ ಕಾರ್ಣಿಕದ ಆರಾಧನೆನೆ ನಮ್ಮ ದೈವಾರಾಧನೆ ಆದುಂಡು. ಬೆದ್ರದ ಕೈತಲ್ದ ಗಂಟಲಟ್ಟೆ ಉರ್ಪೆಲ್ ಪಾದಿಡುಪ್ಪುನ ರಮೇಶ್ ನಲಿಕೆದರೆನ ಶ್ರೀ ದೇವಿ ಕೃಪಾ ಇಲ್ಲಡು ಮಂತ್ರ ದೇವತೆ ಬೊಕ್ಕ ಕೊರಗಜ್ಜ ದೈವಲಿನ ಗಗ್ಗರ ಸೇವೆ ನಡೆತಂಡು. ಊರು ಪರ ಊರ್ದ ಭಕ್ತರು ದೈವಲಿನ ಕೋಲು ತೂದು ಇಂಬುನಟ್ಟುಂಡಿರು. ರಮೇಶ್ ನಲಿಕೆದರಿನ ಸಂಸಾರ ಬೊಕ್ಕ ಕುಟುಂಬದಕುಲು ಈ ಪೊರ್ತುಡಿತದು ದೈವಲಿನ ಬೂಲ್ಯ ಪ್ರಸಾದ ದೆತ್ತೊಂಡಿರು.
ಹರೆಕಳ ಅಡ್ಯಾರು ಜೋಡ್ಸವನ ಅಣೆಕಟ್ಟು ಸೇರ್ದು ಮಾಮಲ್ಲ ಸಂಕ ಕಟ್ಟುನ ಕಾಮಗಾರಿ ಮುಗಿತಲದ ಹಂತ ಎತ್ತಂಡಲ ಲೋಕಾರ್ಪಣೆ ಆವೊಂದಿಜ್ಜೆ ಇದು ಆ ಬಗೆಟ್ಟು ಒಂಚು ವರದಿ. ಕುಡ್ಲಾ ವಿಧಾನಸಭಾ ಕ್ಷೇತ್ರ ಸುತ್ತದ 200 ಕೋಟಿ ರೂಪಾಯಿ ಖರ್ಚಿದ ಪಶ್ಚಿಮ ವಾಹಿನಿ ಯೋಜನೆದಡಿಟ್ಟು ರಾಜ್ಯ ಎಲ್ಲಿಯ ನೀರಾವರಿ ಇಲಾಖೆ ಕಟ್ಟೊಂದು ಪುನಃ ಹರೆಕಳ ಅಡ್ಯಾರು ಜೋಡ್ಸವನ ಅಣೆಕಟ್ಟು ಸೇರ್ದು ಮಾಮಲ್ಲ ಸಂಕ ಕಟ್ಟುನ ಕಾಮಗಾರಿ ಮುಗಿತಲದ ಹಂತ ಎತ್ತಂಡಲ ಲೋಕಾರ್ಪಣೆ ಆವೊಂದಿಜ್ಜೆ. ರಡ್ಡು ಕಡೆಟ್ಲ ಸಂಕುಗು ಜೋಡ್ಸವನ ಮಾರ್ಗ ಬೊಕ್ಕ ಕರೆಂಟ್ ಸಂಪರ್ಕಗೂ ತಾಂತ್ರಿಕ ಸಮಸ್ಯೆಡ್ದು ಅಡ್ಡಿ ಆವೊಂದಿತ್ತದು ಅವು ಪೂರಾ ದೂರ ಆಂಡ ಸಂಕ ಸಂಚಾರಗೂ ಬುಡುಗಡೆ ಉಂಡು. ಶಾಸಕರು ಬೊಕ್ಕ ಅಧಿಕಾರಿಲು ಜಾಗದ ಯಜಮಾನರ ಒಟ್ಟುಗೂ ಚರ್ಚೆ ಮಲ್ತದು ಸರಿಯಾಯಿನ ಪರಿಹಾರ ಮಲ್ತು ಕೊರ್ದು ಕೋರ್ಟ್ ಕೇಸನ್ನು ಮುಗಿಪೊಡಾತಂಡು. 15 ಗ್ರಾಮುಲಿನ ಜೋಡ್ಸವನ ಮುಖ್ಯ ಮಾರ್ಗ ಉಂಡು. ಯೋಜನೆ ಬುಲೆಬುಳೆಪಾಯರೆ ನೀರು ತಿಕ್ಕುನ ಒಟ್ಟುಗೂ ತಿರ್ಗಾಟ ಉದ್ಯಮಗೂ ಅನುಕೂಲ ಆಪಣೊಂದು ಊರ್ದ ಶಾಸಕರು ಪನ್ಪೆರು. ಕಾಂಕ್ರೀಟೀಕರಣ ಸಂಬಂಧಪಟ್ಟಾಗೆ ಹೆಚ್ಚುವರಿಗೆ ಅನುದಾನ ಬಿಡುಗಡೆ ಮಾಡಬೇಕಂತ ಸೆಕ್ರೆಟರಿ ಮತ್ತು ಮಂತ್ರಿ ಆದ ಮಾಧುಸ್ವಾಮಿ ಅವರು ಮಾತಾಡಿದ್ದೇನೆ. ಅವ್ರಿಗೆ ಅನುದಾನ ಬಿಡುಗಡೆ ಮಾಡೋದು ಕೂಡ ಹೇಳಿದ್ದಾರೆ. ಆದಷ್ಟು ಬೇಗ ಇದು ಅಲ್ಲ, ಎಸ್ಟಿಮೇಟೆಡ್ ಕಾಸ್ಟ್ 200 crores. ಮತ್ತು ಅದು ವೇರಿಯೇಷನ್ ಆಗಿ ಒಮ್ಮೆ ಫ್ಲಡ್ ಬಂತು, ಸುಮ್ಮ ಕೊಚ್ಚು ಹೋಯ್ತು, ಅದು ಇನ್ನು ಬದಿ ಕಟ್ಟುವಂಥದ್ದು ಕೆಲವು ಅಲ್ಲಿ ಸಣ್ಣ ಪುಟ್ಟ ಕೆಲಸ ಇದ್ದಾಗ ಸಾಧಾರಣ ಒಂದು 225 ಕೋಟಿ ತನಕದ್ದು ಬರ್ಬೋದು. ಮತ್ತು ನಾವು ನಮ್ಮ ಕುದುರು ಆ ಪ್ರದೇಶ ಏನಿದೆ, ನಮ್ಮ ಅಲ್ಲಿ ದ್ವೀಪ ಏನಿದೆ, ಪಾವು ರೂಲಿಯ ದ್ವೀಪ ಮತ್ತು ದೋಟ ಕಡೆ ನೀರು ಮನೆಗಳಿಗೆ ಹೋಗಬಾರ್ದು ಅಥವಾ ಅಲ್ಲಿ ತೊಂದರೆ ಆಗಬಾರ್ದು ಅಂತೇಳಿ ಅಲ್ಲಿ ಕೂಡ ತಡೆಗೋಣೆಗೆ ಪ್ರಪೋಸಲ್ ನಾವು ಕಳಿಸಿದ್ದೇವೆ. ಏನಾದರೂ ಕೂಡ ಒಂದು 30 ಹೆಚ್ಚುವರಿ ಒಂದು 20-25-30 ಕೋಟಿ ಒಳಗೆ ಇವತ್ತು ಆಗ್ಬೋದು. ಆದಷ್ಟು ಬೇಗನೆ ಕೆಲಸ ಆಗಲಿ ಅಂತೆಲ್ಲ ಹೆಚ್ಚಿಸುವಂಥದ್ದು. 52 ಕುಂದುಲಿನ ಈ ಸಂಕ 7 ಮೀಟರ್ ಅಗೆಲ ಇತ್ತದು ರಡ್ಡು ಬರಿಟ್ಲ ನಡತೊಂದು ಪೋಯರ ಸಾಧಿ ಮಲ್ತದುಂಡು. ಸಂಕುಗೂ ಬಣ್ಣ ಕೊರ್ಪುನ ಕಾರ್ಯ ಸಾಗದುಂಡು. ನೀರು ಒಟ್ಟು ಮಲ್ತದಿಯರೆ ಗೇಟ್ ವ್ಯವಸ್ಥೆ ಮಲ್ತದುಂಡು. ಕುಡ್ಲಾ ಕ್ಷೇತ್ರದ ಜನ ತುಂಬಿದ ನೀರನ್ನು ನಂಬುದುಪ್ಪುನ ಕಾಲುಡ್ಲ ಮುಲ್ಪದ ನೀರು ಗ್ರಾಮಾಂತರ ಭಾಗಗೂ ಮೀಟರ್ ಪಾಡ್ದು 24 ಗಂಟೆಲ ಒದಗಾವನ ದಿಟ್ಟಿಡು 18.7 ಮಿಲಿಯನ್ ಕ್ಯೂಸೆಕ್ಸ್ ನೀರು ತಿಕ್ಕೆರೆ ಉಂಡು. ಹರೆಕಳ ಅಡ್ಯಾರ್ ಸಂಪರ್ಕದ ಮಾರ್ಗದ ಈ ಕನ ಇತ್ತೆ ನಿಜ ಒಂದುಂಡು. ಬೇಗ ಕೆಲಸ ಮುಗಿತದು, ಜನಕ್ಲೆಗೆ ಒದಗಾವೊಂದು ಪುನವು ಸಂತೋಷದ ಸಂಗತಿಯಿಂದ ಊರ್ದಕ್ಕಳು ಪನ್ಪೇರು. ಹರೆಕಳ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಬದ್ರುದ್ದೀನ್ ಈ ಬಗೆಟ್ ಪಾತಿರ್ದರು. 2 ವರ್ಷಗಳಲ್ಲಿ ಇದರ ಕಾಮಗಾರಿಯು 90% ಪೂರ್ಣಗೊಂಡಿದೆ. ಇದರಿಂದಾಗಿ ನಮ್ಮ ಹರೇಕಳ ಮತ್ತು ಅಡ್ಯಾರನ್ನು ಸಂಪರ್ಕಿಸುವಂಥ, ಅಂದರೆ ಮುಂಚೆ ನಾವು ಇಲ್ಲಿ ದೋಣಿಯನ್ನು ಆಶ್ರಯಿಸಿಕೊಂಡು ಇಲ್ಲಿ ಹೋಗಬೇಕಾಗಿತ್ತು. ಇಲ್ಲಿ ಈ ಒಂದು ದೋಣಿಯಲ್ಲಿ 200-300 ಜನರಷ್ಟು ಈ ಭಾಗದ ಅಡ್ಯಾರ್ ಭಾಗಕ್ಕೆ ಕೆಲಸಕ್ಕೆ ಹೋಗೋದು. ಮಂಗಳೂರು ಕಡೆ ನಮಗೆ ಇದು ಹತ್ತಿರ ಆಗ್ತದೆ. ಇದಕ್ಕೆ ದೋಣಿಯನ್ನು ಆಶ್ರಯಿಸಿಕೊಂಡು ನಾವು ಹೋಗಬೇಕಾಗ್ತದೆ. ಆ ಸಂದರ್ಭದಲ್ಲಿ ಇದರಿಂದಾಗಿ ನಮಗೆ ತುಂಬ ಅನುಕೂಲ ಆಗ್ತದೆ. ನವೆಂಬರ್ ಹಿಡಿದು ಮರಿಯಾಲ ಮುಟ್ಟ ಅರಬ್ಬಿ ಕಡಲಿಡಿದು ಉಪ್ಪು ನೀರು ಮಿತ್ತಗು ತುಂಬೆ ಮುಟ್ಟ ಬರೋಂದಿತ್ತಂಡು. ಅವೆಡ್ದಾದ ಈ ನೀರು ಒವ್ವೇ ಪ್ರಯೋಜನ ಆವೊಂದಿಚ್ಚಾಂಡು. ಇತ್ತೆ ಹರೆಕಳೊಡ್ದು ಅಡ್ಯಾರಗು ಉಪ್ಪು ನೀರು ತಡೆಗೋಡೆ ಕಟ್ಟಿ ನೀಡ್ದಾವ್ರ ಹರೆಕಳೊಡ್ದು ತುಂಬೆ ಮುಟ್ಟ 4 ಕಿಲೋಮೀಟರ್ ಉದ್ದಗೂ ಚಪ್ಪೆ ನೀರು ತಿಕ್ಕೊಂಡು ದೇರ್ಲಕಟ್ಟೆ ಸುತ್ತಮುತ್ತದ ಆಸ್ಪತ್ರೆ, ವೈದ್ಯಕೀಯ ಕಾಲೇಜು, ಕುಡ್ಲ ವಿಶ್ವವಿದ್ಯಾನಿಲಯ, ಸ್ಥಳೀಯ ತಾಂತ್ರಿಕ ಬೊಕ್ಕ ಉದ್ಯೋಗ ಸಂಸ್ಥೆಲು, ಇನ್ಫೋಸಿಸ್ ಇಂಚಿತ್ತಿ ಐಟಿ ಸಂಸ್ಥೆಲು ಗಡಿನಾಡ ಸಂಪರ್ಕ ಸೇರಿದಂಚ ಪಾಕ ಗ್ರಾಮದ ಜನಕ್ಲೆಗೂ ಪ್ರಯೋಜನ ಆಪುಂಡು. ಹರೆಕಳೊಡ್ದು ಕುಡ್ಲದ ಸ್ಟೇಟ್ ಬ್ಯಾಂಕ್ಗೂ ಕೊಣಾಜೆಯಾದ 22 ಕಿಲೋಮೀಟರ್ ದೂರ ಇತ್ತಂಡು. ಸುಂಕದ ಸಂಚಾರ ಸುರುವಾಂಡ 11 ಕಿಲೋಮೀಟರ್ ಸಂಚಾರ ಕಮ್ಮಿ ಆಪುಂಡು. ಕುಡ್ಲದ ಉರುವಾಬೋಳೂರು ಶ್ರೀ ರಾಮ ಭಜನಾ ಮಂದಿರದ 25ನೇ ವರ್ಷದ ಎಕ್ಕ ಭಜನದ ಆಲೆಕ್ಕೂಡು ಡಿಸೆಂಬರ್ 3 ಧಾರ್ಮಿಕ ತರಾವರಿ ಕಾರ್ಯಕ್ರಮಲಿನ ನಡಪಾದು ಆಕೇರಿಗೂ ಪಾವಂಜೆ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತರು. ಕುಡ್ಲದ ಉರುವಾಬೋಳೂರು ಶ್ರೀ ರಾಮ ಭಜನಾ ಮಂದಿರದ 25ನೇ ವರ್ಷದ ಎಕ್ಕ ಭಜನದ ಆಲೆಕ್ಕೂಡು ಡಿಸೆಂಬರ್ 3 ಧಾರ್ಮಿಕ ತರಾವರಿ ಕಾರ್ಯಕ್ರಮಲಿನ ನಡಪಾದು ಆಕೇರಿಗೂ ಪಾವಂಜೆ ಮೇಳದ ಆಟ ಅಟ್ಟಣೆ ಮಲ್ತದಿತ್ತರು. ಪಾವಂಜೆ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿದ ಕ್ಲಿಡ್ದು ಉರುವ ಮಾರ್ಕೆಟ್ ಮೈದಾನಡು ಅಟ್ಟಣೆ ಮಲ್ತಿನ ಶ್ರೀದೇವಿ ಮಹಾತ್ಮೆ ಆಟದ ದುಂಬತ್ತ ಶ್ರೀರಾಮ ಭಜನಾ ಮಂದಿರೊಡ್ದು ಮೇಳದ ದೇವರಿನು ಮೆರವಣಿಗೆಡು ರಂಗಸ್ಥಳದ ಚೌಕಿಗೂ ಕನತೆರು. ಚೌಕಿ ಪೂಜೆ ಆದ ಪೊರ್ತುಕಂತನಗ ಕಾಲಮಿತಿತ ಆಟ ಸುರುವಾಂಡ.
ಸೇವೆ ಆಟದ ಲೆಕ್ಕೊಡು ನುಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಊರು ಪರವೂರ ಆಟದ ಅಭಿಮಾನಿಲು, ಶ್ರೀರಾಮ ಭಜನಾ ಮಂದಿರದ ಪದಾಧಿಕಾರಿಲು, ಮಾತಾ ಸದಸ್ಯರು, ಶ್ರೀದೇವಿ ಮಹಾತ್ಮೆ ಆಟ ತುಯರು. ಅನುಗ್ರಹದಿಂದ ಮತ್ತೊಮ್ಮೆ ಬದುಕಿ ಬರ್ತಾರೆ ಅಂತ ನಿಗ್ರಹ ಅನುಗ್ರಹ ಶಕ್ತಿ ಸಂಯುಕ್ತವಳು ಎಂಬುದನ್ನು ತಿಳಿದುಕೊಳ್ಳುವುದಕ್ಕೆ ಸಾಧ್ಯ. ಇನ್ನ ಒಡೆಯ ಶುಭ ಬರಲಿಲ್ಲ, ಅನುಚರನ್ನು ಕಳುಹಿಸಿಕೊಟ್ಟ ನನ್ನ ಕೈಯಲ್ಲೇ ಕೇವಲ ಸ್ತ್ರೀ ಭ್ರಾಂತನಾಗಿ ಕಳನೆಲ್ಲ ಕಾರಣಕ್ಕೆ ಕಳುಹಿಸಿ ನನ್ನಿಂದಲೇ ಕೊಲಿಸಲ್ಪಡುವಂತಹ ನಿನ್ನ ಒಡೆಯ ಶುಭವಪ್ಪ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೆಯತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸುಲ್ಭ.